ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ ಲೆಂಚಲ್ಲರಿ ಯಾನು ಸೌಖ್ಯಲ್ಲೇ ಪನಂದು ಇನಿ ತಂಜಿ ವಿಡಿಯೋನು ಸುರು ಮಲ್ತೊಂದುಲ್ಲೆ ಸುರುಕಾದಿನಿ ಎಂಕುಲು ಇಲ್ಲಡು ಒಂಜಿ ಪರ್ಂದ ಗೊಜ್ಜೆ ಇತ್ತಿನೇನು ಜತ್ತ ಅಂಚನೆ ವರ್ಷಲ ನಮ್ಮ ತುಳುವೇರು ನಮ್ಮ ಒಂಜಿ ಸಾಂಪ್ರದಾಯಿಕ ತಿಂಡಿನ ಮಲ್ಪುವನೆ ಅವದಾದ ಪನ್ನಗ ಗುಜ್ಜೆದ ಗಟ್ಟಿನ ಅಂಚ ಎಂಕುಲ್ಲ ಇನಿ ಸುರು ಮಲ್ತೊಂದುಲ್ಲ ಗುಜ್ಜೆದ ಗಟ್ಟಿ ಈ ವರ್ಷಡ್ ಅಂಚ ಮಾತ ಗೊಜ್ಜೆಲ್ಲ ಜತ್ತಂಡು ಒಂತೆ ತಿಂಡು ಒಂತೆ ದೀಂಡು ಗಟ್ಟಿಗ್ ಈ ಒಂಜಿ ಗುಜ್ಜೆದ ಗಟ್ಟಿ ಅಂಚ ಮಲ್ಪುನ್ ಪನ್ಪಿನ ವಿಧಾನಲ್ನೇ ಯಾನಿಟ್ಟು ಶೇರ್ ಮಲ್ತೊಂದುಲ್ಲೆ ದುಮ್ನನಿ ರಾತ್ರಿ ಅಡಿ ಯಾನು ಒಂಜೆರ ಲೋಟದ ತಾರಿನ ಅಂದಿತ್ತೆ ಬೊಲಂತರಿ ಅಂಚನೆ ಮಿಕ್ಸಿ ಜಾರಿಗೆ ಯಾನ್ ತೀಪೆ ಏತ್ ಬೊಡಾತ್ ಗುಜ್ಜೆದ ಪಚ್ಚೀರ್ನ ನೆಕ್ ಪಾಡೊಂದುಲ್ಲೆ ಎಂಕಲೆಂತು ಗುಜ್ಜೆ ತಿಂತಿನ ಅಂತ ಜಾಸ್ತಿ ಆದ ಪಚ್ಚೀರ್ ಕಮ್ಮಿ ಆದ್ ಪೋಂಡು ಅಂಚಾದ್ ನೆಕ್ಕಂತೆ ಏನ್ ಬೆಲ್ಲಲ ಪಾಡೊಂದುಲ್ಲೆ ಅಂಚನೆ ನಮಕ್ ತಿಕ್ಕಲೆ ಪೊತ್ತುನತೆ ಐಕೊಂತೆ ಒಂಜಿ ಚಮಚ ಐನತೆ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಕಡರೆಗೆ ಅಂಚನೆ ರುಚಿಗೆ ದಾಕ ಉಪ್ಪುನು ಪಾಡೊಂದು ಒಂದೆನ್ ಸಣ್ಣ ಮಲ್ತದಿತ್ತೆ ಕನ ನಮ ಗುಜ್ಜೆದ ಪಚ್ಚೀರು ಎಡ್ಡೆ ಮುಂಚಿ ಬೆಲ್ಲ ಉಪ್ಪು ಒಂದೇನು ಮಾತ ಪಾರ್ದು ಲಾಯ್ಕ್ ಮಲ್ತದು ಪಲ್ಪಿದಲ್ಕ ನಮ ಸಣ್ಣ ಮಲ್ಪೊಡು ಮಸ್ತ್ ನೈಸ್ ಸಣ್ಣ ಆವಡು ಅಂಚನೆ ಯಾನು ನೈಸ್ ಸಣ್ಣ ಮಲ್ತದ್ಲ ಕನತೆ ಅಂಚನೆ ಅರಿಲ ಕಡೆರೆಗ್ ಪಾಡ್ದು ಕನತೆ ಅರಿ ಕಡೆರೆಗ್ ನಮ ಒಂಜೆರ ಲೋಟದಾತ್ ಅರಿ ಬೊಲಂತರಿನ ಪಾಡ್ದಿತ್ತದಲೆ ಐಕ್ ಚೂರೇ ನೀರು ಪಾಡ್ದು ಸಣ್ಣ ಮಲ್ಪೊಡು ತೆಲುವು ಪವರ ಬಲ್ಲಿ ಈ ಒಂಜಿ ಬಂದ ಈ ಒಂಜಿ ಗುಜ್ಜೆದ ಗಟ್ಟಿದ ಬ್ಯಾಟರ್ ಉಂಡುದುಲೆ ಅವು ದಪ್ಪ ಆದಿಪ್ಪೊಡು ಐಕೋಸ್ಕರ ಅರಿನು ನಮ್ಮ ಜಾಸ್ತಿ ತೆಲುವು ಮಲ್ಪರಲ್ಲಿ ದಪ್ಪ ಮಲ್ತದೆ ಕಡೆವೋಡು ಅಂಚೆ ದುಮ್ನನಿ ಬಯ್ಯಡ್ನ ತೀಂಡ ಲಾಯ್ಕ್ ಸಣ್ಣ ಆಪುಂಡು ಅದ ನಮಕ್ ಹೆಚ್ಚ ನೀರು ಪಾಡೋಡು ಪಂದಿಜ್ಜಿ ಅಂಚ ಒಂತೆ ಮೂರ್ದು ತಾರೆಲ್ನ ಪಾಡೊಂಡೆ ನೆಕ್ ತಾರೆನು ಪಿರೆದು ಪಾಡೊಂಡ ಆತ ರುಚಿ ಆಪುಜಿ ತಾರೆನು ತುಂಡು ತುಂಡು ಮಲ್ತದ್ದು ಸಣ್ಣ ಮೂರ್ದು ಪಾಡೋಡು ಅದಾಗ ತಿನ್ನಗ ತಿಕ್ಕುಂಟುಲ್ಲೆ ಅವು ಒಂಜಿ ರುಚಿ ಬೇತೆನೆ ಅಂಚ ಇತ್ತೆ ಮಾತಲ ಬ್ಯಾಟರ್ನ ಲಾಯ್ಕ್ ಮಲ್ತದೆ ನಮ್ಮ ಮಿಕ್ಸ್ ಮಲ್ಪೊಡು ಲಾಯ್ಕ್ ಮಿಕ್ಸ್ ಆಯ್ಬಕ್ಕ ನಮ್ಮ ಮುಂದೆನು ರೆಡಿ ಮಲ್ಪೊಡು ಇತ್ತೆ ನಮಕ್ ಗಟ್ಟಿ ಮಲ್ಪರೆಗ್ ನಮಕ್ ತೆಕ್ಕಿದಿರೆ ಬೋಡು ಅಂಚ ಇಲ್ಲಡು ನಡ್ತಿನಂಚಿನ ತೆಕ್ಕಿದ ಮರ ಇತ್ತುಂಡವು ಸುಮಾರು ಮಲ್ಲಾತು ಅಂಚ ಕಿಂಜ ಗಿಡಾಟ್ ಏನ್ ಗೆತ್ತೆ ಅಂಚೆ ಇಲ್ಲಡು ನಮಕ್ ತೆಕ್ಕಿದೀರೆ ಇತ್ತನ ಎಡ್ಡೆ ಒಲೋಳು ಎರೆರ್ನ ಇಲ್ಲಡು ಪೋದು ಕನಾಪಿನೇಕ್ ಅಂಚೆ ತೆಕ್ಕಿದಿರೇಟ್ ಮಸ್ತ್ ಒಂಜಿ ಗುಣಲಕ್ಷಣಲುಲ್ಲ ನಮ್ಮ ಜೀವಗು ತೆಕ್ಕಿದಿರೇತ ಒಂಜಿ ಅಂಶ ಪೋದು ಬೂರೊಡು ತೆಕ್ಕಿದ ಎಣ್ಣೆಡು ನಮಕ್ ಗಾಯ ಇಂಚ ಗುಣ ಆಪುಂಡ ಅಂಚನೆ ತೆಕ್ಕಿದ ಇರೇತ ನಮ್ಮ ಮಲ್ಪುನಂಚಿನ ಈ ಒಂಜಿ ಗುಜ್ಜೆದ ಗಟ್ಟಿ ನಮ್ಮ ಆರೋಗ್ಯಗ್ ಮಸ್ತ್ ಲಾಭದಾಯಕ ಎಂದು ಹಿರಿಯಕ್ಕುಲು ಪನ್ಪೆರ್ ಅಂಚ ತೆಕ್ಕಿದಿರೇಟ್ ಇತ್ತೆ ಯಾನು ಗುಜ್ಜೆದ ಬಂದಲೇನು ಮಾತ ಪಾಡ್ದು ಒಂಜಿ ಇರೆ ಯಾವ್ಜಿಡ ನನೊಂಜಿ ಇರೆನ ಇಕ್ಕ ಮೇಲು ಪಾಡ್ದು ನಮ್ಮ ಪಾಡೋಡು ದಾಯಪನ್ನಗ ಐತ ಬಂದ ನಮ್ಮ ತೊಂದುರ್ದ ನೆಕ್ ಅರಿದು ಪೋರ ಬಲ್ಲಿ ಐಕೋಸ್ಕರ ಅಂಚ ಒಂದೆಂತೆ ಒಟ್ಟೆ ಇತ್ತಂಡ ಇರೆ ಮಾತ ರಡ್ಡ್ ಇರೆ ಪಾಡ್ದು ಇಂಚ ಮಲ್ಪೊಡು ಎಂಕ್ ತೆಕ್ಕಿದ ಇರೆತ ಗುಜ್ಜೆದ ಗಟ್ಟಿ ಎಂಕ್ ಬಾರಿ ಇಷ್ಟ ಒಂಜಿ ಎಂಕ್ ಬಾರಿ ಆಸೆ ಅಂಚ ಎಂಕ್ ತಿನ್ನಗ ಎಂಕ್ ಇಲ್ಲಡ ಅಜ್ಜಿನ ಎನ್ನುಂಡು ಇಲ್ಲಡ ದೊಡ್ಡ ಇತ್ತಿರ ಅರೆಗ್ಲ ಈ ಗುಜ್ಜೆದ ಗಟ್ಟಿ ಅವು ಪೂರ ಬಾರಿ ಇಷ್ಟ ಅಂಚಾದ್ ನಮ್ಮ ಒಂಜಿ ಅಟಿಲ್ ಮಲ್ಪ ಬಂದಾಂಡ ಹಿರಿಯಕ್ಕುಲಿನ ಎನ್ನುಂಡಿ ದಯಪನಗ ಅಗಲಿರ್ದಿ ನಮ್ಮ ಕೆಲವೊಂಜಿ ವಿಷಯಲು ತೆರಿಯುನು ಅಂಚನೆ ಕಲ್ಪೋನು ಅಂಚನೆ ತಿನ್ಪಿನತೆ ಐಕೋಸ್ಕರ ಮಾತ ಅಂಚೆ ಮೂಲು 4 ಇರೆತಾತ್ ಗಟ್ಟಿನ ಮೂಲು ಮಲ್ತೆ ಜೋಕುಲೆಗ್ ಇಷ್ಟ ಇಜ್ಜಿ ಜೋಕುಲು ತಿನ್ಪುಜೆರ್ ದಾಲ ಕೊರ್ಪಿಲಕ್ಕ ಇಜ್ಜಿ ಅಂಚ ಯಾನ್ ಮೂಲು 4 ಇರೆತ ಗಟ್ಟಿನ ಮೂಲು ಮಲ್ತೆ ಅಂಚನೆ ಒಂತೆ ಒರಿಂಡು ಬಂದ ಈ ಬಂದಡಿ ಯಾನಿತ್ತೆ ನನೊಂಜಿ ರೆಸಿಪಿ ನಿಗಲೆಗ್ ತೋಜ್ಪಾವೊಂದುಲ್ಲೆ ಈ ಗುಜ್ಜೆದ ಮುಲ್ಕ ಪನ್ಪೆರ್ ಪೆಲಕಾಯಿ ಗಾರಿಗೆ ಪನ್ಪೆರ್ ಎಂಚ ಪನ್ಪೆರ ಗೊತ್ತುಜಿ ಆಂಡ ಎಂಕಲ್ ಉಡ್ಪಿದ ಸೈಡ್ ನೆಕ್ ಗುಜ್ಜೆದ ಮುಲ್ಕ ಪನ್ಪೆರ್ ಪೆಲಕಾಯಿ ಮುಲ್ಕಲ ಪನ್ಪೆರ್ ಅಂಚ ಉಂದೆನ್ ಯಾನು ಒಂತೆ ಎಣ್ಣೆಡು ಈ ಒಂಜಿ ಪ್ಯಾನ್ಡ್ ಈ ಕಿಂಜ ಚೌಂಟುಡು ಪಾಡೊಂದುಲ್ಲೆ ಈ ಒಂಜಿ ಮುಲ್ಕ ಅಂಚ ಈ ಒಂಜಿ ಮುಲ್ಕ ಮಲ್ಪುನಗ ಎನ್ನ ಪೊಪ್ಪ ಎಂಕಲೆಗ್ ಶಾಲೆಡ್ ಬರ್ನಗ ಈ ಒಂಜಿ ಮುಲ್ಕ ಮಲ್ಪು ನೆನಪು ಎನ್ನ ಪೊಪ್ಪಗ್ಲ ಗುಜ್ಜೆದ ಗಟ್ಟಿ ಅಂಚನೆ ಗುಜ್ಜೆದ ಮುಲ್ಕ ಪೂರ ಬಾರಿ ಇಷ್ಟ ಎಂಕಲೆಗ್ ಅಂದು ಮಲ್ತೊಂದಿತ್ತೆರ್ ಅಂಚೆ ಯಾನ್ ಒಂದು ಫಸ್ಟ್ ಟೈಮ್ ಮಲ್ತಿನಿ
ನಿಗುಲು ಪಂಡ ನಂಬಾಯರು ಫಸ್ಟ್ ಟೈಮ್ ಯಾನಿ ಒಂಜಿ ಮುಲ್ಕ ಮಲ್ತೀನಿ ಜೋಕುಲು ತಿನ್ಪುಜೇರು ಪನ್ಪಿನ ಕಾರಣಗ್ ಮಲ್ತೆ ಇಜ್ಜಿ ನಾನು ರಡ್ಡಡ್ ರೆಸಿಪಿ ಮಲ್ಪರೆ ಪೋಪುಜಿ ದಯಪನ್ನಾಗ ನಮ್ಮ ಇಲ್ಲಡ್ ಉಪ್ಪುನು 4 ಜನ ತಿನ್ಪಿನ ಏಪಲ ಜಾಸ್ತಿ ಆದ್ ಪೋಂಡ ಒರಿಂಡ ಹಾಳಾಪುಂಡು ಐಕೋಸ್ಕರ ಅಂಚಾನ ಏಪಲ ಏತ್ ಪೋಡ ಆತೆ ಮಲ್ಪುಂಡು ಸೂಕ್ಷ್ಮಡ್ ಅಂಚ ಇನ್ನಿತ ಒಂಜಿ ರೆಸಿಪಿ ತೂಲೆ ರಡ್ಡ್ ನಮುನೆದ ಒಂಜಿ ತಿಂಡಿ ತಯಾರಾಂಡು ಅವೇನು ಕಾಂಡೆ ತಿಂಡ ಒಂಜೇನ ಬಯ್ಯಡ್ ಸ್ನ್ಯಾಕ್ಸ್ ಆದ್ಲ ತಿನ್ನೋಲಿ ಇಂಚ ಮಲ್ತೊಂಡ ಅಂಚ ಈ ಒಂಜಿ ರೆಸಿಪಿ ರಡ್ಡ್ ನೆಟ್ ರೆಡಿ ಆಪುಂಡು ಅಂಚನೆ ನೆಟ್ ದೋಸೆಲ ಮಲ್ಪೊಲಿ ನಮ್ಮ 3 ದಿನ ಅಂಚಿನ ತಾರೆ ಉಂಡು ತುಲ ಐಕೋಸ್ಕರ ದೋಸೆ ಆತೊಂದು ಲಾಯ್ಕ್ ಆಪುಜಿ ನಮ್ಮ ಪಿರೆ ದಿನ ತಾರೆ ಪಾಂಡ ಲಾಯ್ಕ್ ಆಪುಂಡು ಅಂಚ ದೋಸೆಲ ಮಲ್ಪೊಲಿ ಮುಲ್ಕಲ ಮಲ್ಪೊಲಿ ಅಂಚ ಗುಜ್ಜೆಡು ಏತು ಮಾತ ತಿಂಡಿಲ ಮಲ್ಪೊಲಿ ನಮಕ್ ಇತ್ತೆ ಒಂದೇನ ರಡ್ಡ್ ಸೈಡ್ಲ ಲಾಯ್ಕ್ ಮಲ್ತ್ ನಮ್ಮ ಕಾಯವುಡು ಕೆಂಪು ಬಣ್ಣ ಬರೋಡು ತುಲೆ ಇಂಚ ಲಾಯ್ಕ್ ರೋಸ್ಟ್ ಆಂಡ ಒಂಜಿ ತಿನರೆಗ್ಲ ಶೋಕ್ ಆಪುಂಡು ಅವು ಅರಿ ಪಾಡ್ದಿನ ಕತ್ರಾದ್ ಲಾಯ್ಕ್ ಉಲ್ಲೆಡ್ ಮಾತ ಬೇಯೋಡು ಈ ಒಂಜಿ ಮುಲ್ಕ. ಟೂ ಇನ್ ಒನ್ ಇಂದು ಪನೊಲಿ ಈ ಒಂಜಿ ಬ್ಯಾಟರ್ಡ್ ಯಾನ್ ಗುಜ್ಜೆದ ಗಟ್ಟಿಲ ಮಲ್ತೆ ಗುಜ್ಜೆದ ಮುಲ್ಕಲ ಮಲ್ತೆ ಪೆಲಕಾಯಿ ಗಾರಿಗೆ ಗುಜ್ಜೆದ ಮುಲ್ಕ ಇಂಕಲ್ನ ಉಡುಪಿ ಸೈಡ್ ಗುಜ್ಜೆದ ಮುಲ್ಕನ್ ಬಂದ್ಪೆರು ಪೆಲಕಾಯಿ ಗುಜ್ಜೆ ರಡ್ಲ ಒಂಜಿನ್ಪೆರು ನಂಗೆ ಗೊತ್ತುಜಿ ಗುಜ್ಜೆ ಇಂದು ಪನ್ಪಿನ ಜಾಸ್ತಿ ಕೇಂದ್ರ ಉಡುಪಿ ಸೈಡ್ ಅಂಚ ತೊಲೆ ಶೋಕ್ ಆತನ ಎನ್ನ ಬೊಪ್ಪನ ಎನ್ನಡೆ ಇಂಕೊಂದೇನು ತಿನ್ನಾಗ ಒಂದೇನು ಪಪ್ಪ ಮಲ್ತ ಇರ್ತೀರಿ ಎಂಕಲ್ಲ ಪಪ್ಪ ಶಾಲೆಡ್ ಬರ್ನಾಗ ಮಲ್ತು ಹೇಳ್ತಾರೆ ಎನ್ನ ಪಪ್ಪ ಭಾರಿ ಇಷ್ಟ ಅಂಚೆ ಇಂಕೊಂದು ಮಲ್ಪುನಾಗ ಅವೇ ನಿನ್ನೆ ಅನ್ನ ಇದ್ದ ಮುಟ್ಟ ಮಲ್ದಜಿ ಎನ್ನ ಜೋಕು ತಿನ್ಪುಜಿರತ್ತೆ ಅವ ಇದಕ್ಕೋಸ್ಕರ ಮಲ್ತೀರಿ ಅಂತೂಕಂದು ಗುಜ್ಜೆದ ಗಟ್ಟಿಲ ಬೇಯ್ತಂಡು ನಮ್ಮ ಗುಜ್ಜೆದ ಗಟ್ಟಿ ಬೇಯರಿಗೆ ಸರಿಸುಮಾರವಾದ 20-25 ನಿಮಿಷ ಬುಡೋಡು ಲಾಯ್ಕ್ ಆದ ಬೇಯರೆಗ್ ಉಲೈಡ್ ಅಂಚ 25 ನಿಮಿಷ ನಮಕ್ ಬೊಡೆ ಬೋಡು ಅಂಚ ಇನಿ ಗುಜ್ಜೆದ ಗಟ್ಟಿ ತಯಾರಾಂಡ್ ಈ ಒಂಜಿ ರೆಸಿಪಿನಿ ಯಾನ್ ನಿಗಲೊಟ್ಟಿಗೆ ದಾಯಿ ಶೇರ್ ಮಲ್ತೆ ಪಂಡ ಮಾತೆರೆಗ್ಲ ಮಾತ ರೆಸಿಪಿಲ ಗೊತ್ತಿಪ್ಪುಜಿ ಅಂಚ ಗೊತ್ತಾಂತಿನಗಳಿಗೆ ಹೆಲ್ಪ್ ಅವು ಪನ್ಪಿನ ಒಂಜಿ ಕಾರಣಗ್ ಈ ಒಂಜಿ ರೆಸಿಪಿ ಶೇರ್ ಮಲ್ತೆ ಅಂಚನೆ ಗುಜ್ಜೆದ ಗಟ್ಟಿ ಇದನ್ನ ತಿನ್ನಗ ಜಾಸ್ತಿ ಆದ ಫ್ಲೇವರ್ ತಾರೆದ ಇಂಚ ತಿಕ್ಕೊಂಡ ಬಾರಿ ಲಾಯ್ಕ್ ರುಚಿ ತಿಕ್ಕೊಂಡು ಎನ್ನ ಇನ್ನಿತ ಒಂಜಿ ವಿಡಿಯೋ ಇನ್ನಿತ ಒಂಜಿ ರೆಸಿಪಿ ನಿಗಳಿಗೆ ಇಷ್ಟ ಅಂಡ ಎನ್ನ ವಿಡಿಯೋಗೆ ಒಂಜಿ ಲೈಕ್ ಮಲ್ಪ್ಲೆ ಆಯ್ನ ಜನಕ್ಕೆ ಶೇರ್ ಮಲ್ಪ್ಲೆ ಅಂಚ ನಿಗಲ್ನ ಒಂಜಿ ಕಮೆಂಟ್ ತಪ್ಪದೆ ಮಲ್ಪ್ಲೆ ಇನ್ನೊಂದು ಈ ಒಂಜಿ ವಿಡಿಯೋನು ಮುಗಿತಂದುಲ್ಲೆ ಈ ಒಂಜಿ ವಿಡಿಯೋ ಸುರು ತೂಪಿನಗಳು ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಲ್ಪ್ಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.